ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗಳಿಗೆ ಮಾತಿರಲಿಲ್ಲ ಸ್ವಾಗತ. ಇನ್ನಿ ನವರಾತ್ರಿದ 5ನೇ ದಿನ ಲಲಿತ ಪಂಚಮಿ ಅಂಚ ಲಲಿತ ಪಂಚಮಿ ದಿನ ಅಂಡ ಎಂಗ್ಲೆ ಮಾತಿರಲಿಲ್ಲ ಖುಷಿ ದಯಪಂಡ ಇನ್ನು ಎಂಕ್ಲ ಇಲ್ಲಾಗೆ ದೇವರು ಬರ್ಪೇರು ಅಂಚ ಮಸ್ತ್ ಖುಷಿ. ಹಸ್ಬೆಂಡ್ ಮೂಲು ದೇವರಿಗೆ ಡೆಕೋರೇಷನ್ ಪೂರ ಮಲ್ತೊಂತೇರು. ಇದಾಯ್ಡ ನಮಗೆ ರಂಗೋಲಿ ಪಾಡೊಂದಿತ್ತಲು. ಮುಲ್ಪ ದೇವರಿಗೆ ಪೂತ ಚೆಂಡು ರೆಡಿ ಮಲ್ತೊಂತೇರು ಡೆಕೋರೇಷನ್ಗೆ. ಡೆಕೋರೇಷನ್ ರಂಗೋಲಿ ಪೂರ ಬೇಲೆ ಆದ್ ನಾನು ಕ್ಲೀನ್ ಮಲ್ತೊಂತೆ ನೆಲ ಒರೆಸಿ. ಫೈನಲಿ ಮುಲ್ಪ ರಂಗೋಲಿಲ ಬೊಕ್ಕ ಪುರ್ಲುದ ಡೆಕೋರೇಷನ್ ಮಂಟಪ ರೆಡಿ ಆತಂಡು. ಮುಲ್ಪ ಒಂಜಿ ಸೈಡ್ ಪಂಚಕಜ್ಜಾಯ ರೆಡಿ ಆಗುಂಟುಂಡು. ಹಾಯ್ ಬಲ್ಲೆ. ಮುಲ್ಪ ಮಾಮು ಕಳಸ ರೆಡಿ ಮಲ್ತೊಂತೇರು. ಮಾತೆರ್ಲ ಒಟ್ಟು ಸೇರ್ದು ಆ ಕಳಸನ ದೇವೇರ್ನ ಸ್ಟ್ಯಾಂಡಿಗೆ ದೀಪೇರು ಐದು ಬೊಕ್ಕ ಎಂಗ್ಲ ಭಜನೆ ಶುರು ಆಪುಂಡು. नमामि विघ्नेश्वर पाद पंकजं सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा. ದೇವರೇನು ವೀಟ್ಲ ಒಲಿಸರ ಐಚಿಂಡ ಭಜನೆ ಡೋಲಿಸ ಅವಲಿಗೆ ದೇವರಿಗೆ ಭಜನೆ ಪಂಡ ಆತ ಇಷ್ಟ ಅಂಚ ಎಂಕ್ಲೆಗ್ ಭಜನೆ ಅನಾಗ ಮಸ್ತ್ ಖುಷಿ ಅಂಡ್ ದಯಪಂಡ ದೇವರನ್ನ ಪ್ರಸಾದ ದಿಕ್ಕಣ ಎಂಕ್ಲೆಗ್ ಅರೆಗ್ ಖುಷಿ ಅಂಡ್ ಬಂದು ಎಂಕ್ಲೆಗ್ ಗೊತ್ತಾಂಡ ದಯಪಂಡ ಅರ್ನ ತರೆತ ಪಿಂಗಾರ ತಿರ್ತಬೋರ್ದು ಎಂಕ್ಲೆಗ್ ಒಂಜಿ ಎಡ್ಡೆ ಸೂಚನೆಯನ್ನು ಕೊರಿಯರು ದೇವೇರು. ಭಜನೆ ಪುರ ಅದು ಮುಲ್ಪ ಲಾಸ್ಟ್ದ ಮಂಗಳಾರತಿ ಅವನುಂಡು ಅವಾಗ ಮಾಮುಂಗು ಬತ್ತಿನ ಆವೇಶತುಲ್ಲೆ.
ಪೂಜೆ ಪುರ ಆದ್ ಪೂಜೆದ ಪ್ರಸಾದ ಮಾತೆರೆಗ್ಲ ಪಟ್ಟೊಂತೇರು. ನಾನು ಒಣಸಗೆ ರೆಡಿ ಮಲ್ಪನು. ಒಣಸಗೆ ಇಂಕುಲು ಮಾತೆಲ್ಲ ಶೇರ್ಡ್ ಕ್ಯಾಟ್ರಿಂಗ್ದ ಒಣಸು ಮಲ್ಪುವ. ಪ್ರತಿ ವರ್ಷ ಎಲ್ಲ ಬಟ್ರೆನ ಒಣಸನ ಇಂಕುಲು ಪನ್ಪ ಜಾಸ್ತಿ ದಾಳಿಂಜಿ ಒಂಜಿ 5 ಒಣಸು ಪಂತ ದಾಯಪಂಡ ಎಂಕ್ಲೆಗ್ ಇಲ್ಲಲ್ ಮಲ್ಪೊಲಿ ಇಲ್ಲಲ್ ಮಲ್ತಂಡ ಅಡಿಗೆದ ನಲ್ಪನೆ ಗಮನ ಬೊಪ್ಪುಂಡು. ಬಾಕಿದ ಬೇಲೆದ ಪೂರ ಅಲ್ಪ ಅಲ್ಪ ಉರಿಯುಂಡು ಅಂಚಾದ ಎಂಕುಲು ಪಿದೆ ಒಣಸು ಪನ್ಪ ಏಪಲ. ಮುಲ್ಪ ಪಿದೈಲ ಕುಲಾಯ ಒಣಸಿಗೆ ಬೊಕ್ಕ ಉಲೈಲ ನಮ್ಮ ಬಲಸಿಯ ಮಾತ್ರೆಗ್ಲ ನಾನು ಹೆಂಗುಲ್ಲ ಒಣಸು ಮಲ್ತದು ಒಂಚೂರು ಪೊರ್ತು ಕುಲ್ಲೋದು ಟೈಮ್ ಸ್ಪೆಂಡ್ ಮಲ್ತದು ಬೊಕ್ಕ ನಮ್ಮ ಪೋಪಿನಿ. ಮಾತೆರ್ಲ ಪಿದಡಿಯರು ನನ್ನ ಎಂಕುಲ್ಲ ಪಿದಡ್ನು ನೀತ ಬ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.